ಮಾಡ್ತೀರಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಪೂರ ಎಂಚು ಎಲ್ಲರು ಹುಷಾರಿಲ್ಲರತ್ತೆ, ನಾನೆಲ್ಲ ಹುಷಾರಿಲ್ಲ. ಇಂಕಲ್ಲ ಇನ್ನಿ ಡ್ಯಾನ್ಸ್ ಉಂಡು ರಾಮನವಮಿದ ಲೆಕ್ಕಾಡು. ನನ್ನ ಪೋದು ರೆಡಿ ಪೂರ ಆವಡು ದುಂಬು ಅವ್ಯಾನಿಗೆ ತಿಂದ್ರೆ ಕೊರ್ಕ ಬಂದು ಬತ್ತಿನ ಒಂಚೂರು ಬಿಸ್ಕಿಟ್ ಪೇರಿಯಡ್ ಬಿಸ್ಕಿಟ್ ಒಂಚೂರು ಪಾರ್ದಿಕ್ಕ ಕೆಲವರಾಗಿ ರಾಗಿ ಕೊಡ್ತೆ ಕಾಂಡೆ ಒರಿದಿತ್ತಂಡ ಇದರಿಂದ ಬಿಸ್ಕಿಟ್ ಕೊರ್ದಿ ಕೋಡೆ ಮರನಿ ಪೂರ ರಾಗಿ ಅಂಡು ಆಯ್ಕಿನಿ ಒಂಚೂರು ಬಿಸ್ಕಿಟ್ ಕೊರ್ಕ ಬಂದು ಕಡ್ದಿಂಚಿ ಮೆಲ್ಲೊಂದಿತ್ತೆ ಏನಲ್ಲ ಜಾಸ್ತಿ ಬಡ ಬಂದಿತ್ತ ಹೇಗೋ ಜೋಕುಲ್ ತಿನ್ನೊಂದೇ ಅದೇ ಅವಳು ರಾಮ ಮಂದಿರ 42 ಗಂಟೆದ ಅಖಂಡ ಭಜನೆ ಸ್ಟಾರ್ಟ್ ಆತು ಇತ್ತ ಎಂಡ್ ಹಾಪಿನಿ 2 ದಿನತ ಇತ್ತ ನಾನು 5 ಗಂಟೆಗೆ ಎಂಡ್ ಹಾಪಿನಿ. ಎಂಡಾದು ದೇವೇರಿಗೂ 75 ಆರತಿ ಉಂಡಿಗೆ. ಸೊ ಇಕ್ಕಾಂಡ ತೂಡು ನಮಕ್ ಡ್ಯಾನ್ಸ್ ಪೂರ್ಣತೆ ಡ್ರೆಸ್ ಮಲ್ಪುನೇ ಟೈಮ್ ಆಪುಂಡು ತೂಕೆ ಎನಿಗಲೆಗೆ ಡ್ಯಾನ್ಸ್ ತಲ್ಪ ಎನಿಗಲೆಗೆ ವೀಡಿಯೋ ಮಲ್ಪೆ. ಹಾಯ್ ಗೈಸ್, ಎಂಚಲ್ಲರ್ ಮಾತ ಡ್ಯಾನ್ಸ್ ಬಿದಾಡೊಂದಿಲ್ಲ ಈಗೆಲ್ಲ ಬೇಯ್ತ ಡ್ಯಾನ್ಸ್ ಮಗಲ್ನ ಬೇಯ್ತ ಅಂಡ್ ಅದನ್ನ ಎದ್ದುದ್ದೆ ಏನಿಲ್ಲ. ನಾನು AP ಕ್ಲಾಸ್ ಮಾಡಿ ಕಮೆಂಟ್ ಮಾಡ್ತಾ ಮೇಕಪ್ ಆರ್ಟಿಸ್ಟ್ ಬಕ್ಕ ಕೊರಿಯೋಗ್ರಾಫರ್ ಮೇರೆ ಮೇರೆ ಹಾಯ್ ದುಂಬುದ ವ್ಲಾಗ್ಡ್ ಮಾತಾಡ್ದೋಲ್ ಮೇಕಪ್ ಆರ್ಟಿಸ್ಟ್ ಮೇಕಪ್ ಮಾಡ್ತದಿಲ್ಲ ಟೋಟಲ್ 11 ಜನ ಕರೆಕ್ಟ್ ಮೇಕಪ್ ಮಾಡ್ಕೊಡು ಮೇರೆಗೊಂದು ಸನ್ಮಾನ ಮಲ್ಪಾರ ಲಾಸ್ಟ್ ಹೆಂಗಲ್ಲ ಸೆಕೆಂಡ್ PUC ರಿಸಲ್ಟ್ ಕಂಪ್ಯೂಟರ್ ಸೈನ್ಸ್ 94% ಗೆದ್ದೊಂದು ಒಕ್ಕಲ ಜನ ಬುಲ್ ತಂದಿತ್ತುಂಡು ಏನಕ್ಕೆ ಬನು ಅಮ್ಮ ಅಲ್ಲ ಅಲ್ಲ ಅಮ್ಮಗೆ ಎಬೇ ಬಂಡಿರ್ಗೆ ಐಕ್ ಯಾಂಕಲೆನ್ನಿನಿ ಯಾನ್ ಸತ್ತಿ ಬುಲ್ಪು ನಗದ ಓಂಡುಂದೆನ್ನಿನಿ ಸತ್ಯ ಈ ಅಂಚನೆ ಬುಲ್ತೊಂದಿತ್ತ 94% ಐಟ್ 3 ಜನಕ್ಕೆ ಪಟ್ಟೊಲಿ ಗೊತ್ತುಂಡ 94 ದಾಲ ವರ್ಕು ಜನ ಅಲ್ಲ ಹಾಲುಲ್ಲತ್ತೆ ಕುಡರ್ತಿ ಹಾಲಿತ್ತ ಹೋಯ್ತು ಓಡಾಡು ಎಂಕುಲು ಡ್ಯಾನ್ಸ್ ಮಲ್ತದು ಪೂರ ಬತ್ತಾಂಡು ಫುಲ್ ಸಾಕಾತು. ನಾಟಕ ಆವೊಂದುಂಡು ಅವಳು ಎಂಕುಲು ನಾಟಕ ಪೂರ ಕುಲ್ದುಜ ಬಾಲೆ ಜೆತ್ತಿತ್ತಂಚ ಸೀದ ಬತ್ತ ಟೈಮ್ ಆಯ್ತು ತೂಲೆ 1:45 ಗಂಟೆ ರಾತ್ರಿ. ನನ್ನ ಜೆಪ್ಪುನ ಅಮ್ಮ ಬೈದೇರು ನನ್ನ ಜೆಪ್ಪುನ ಜೆತ್ತದು ಮೇರೆ ಬೈದಿಜೇರು ಮೇರೆ ನಾಟಕ ತೂವರೆ ಕುಲ್ಲುವೇರ್ಗೆ ಅಂಚ ಅಮ್ಮ ಬರ್ತೇನೆ ಅಂಚ ಅರ್ನೊಟ್ಟಿಗೆ ಬರ್ತೇನೆ ಬೊಕ್ಕ ಹೆಂಗಲ್ಲ ಡ್ಯಾನ್ಸದ ಪೂರ ವೀಡಿಯೋಸ್ ಪಾರ್ದೆ ತೂದು ಪಾರ್ನೆಗಳು ನೀತ ಬ್ಲಾಗ್ ಈತೆ ನಾನು ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಏರ್ಪೂರ ಏನ ಚಾನಲ್ ಪೊಸತ್ ತೂವೊಂದುಲ್ಲರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಒಂಜಿ ಲೈಕ್ ಕೊರ್ಲೆ ಬಾಯ್.